ఓడి ఓడి యువతి మీరు బోల్తున్న కరెంట్ కొరం చెప్పారు మీరు ముట్టర్ల పొడి మేదలే బాయ్ బాయ్ హ్యాపీ జర్నీ గమ్మతంపల్లి మదిమే फॉर कंग्रेचुलेशन फॉर द न्यू बाइक अरे पक्की एक मतलब हाइपर मार्केट बत्तर शॉपिंग मार्केट टॉर्च किसे काली बाजी काली मेरा आके रन से बैठ रहा था प्लेयर तर्पणट्टू इंटरनेशनल प्लेयर మళ్ళా ప్లేయర్ ಘಟ್ಟವನ್ನೇ ಗಟ್ಟಿನಕ್ಲು ಗೊಬ್ಬರ ಪಿಪ್ಪಿದಾಡನಕ್ಲೇರು ಓಡಿ ಓಡಿ ಯುವತಿ మీరు ఫోన్ ಬೆಲ್ಲ ಮಾಡುದಿಲ್ಲ ಮನಜನ್ನೇ ಸಕಲ ಕಲಾ ವಲ್ಲಭ ಉತ್ತಮವಾದ ಕ್ರೀಡಾಪಟು ఒక ಫುಟ್ಬಾಲ್ ಪಟು ಅದೇ ಮನಜನ್ನ ಕಾಣೆ ಕಾಣೆ ಮುಜರೆ ಲಕ್ಕದ ಹೋಗ್ಬೇರು ಫುಟ್ಬಾಲ್ ಗೊಬ್ಬರ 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 ಬೆಚ್ಚ ತೀರು ಪ್ಲೇಯರ್ ಅತಿ ನೋಡಿ ಸತ್ಯ ಸತ್ಯ ನೋಡಿ ಸೊ ಆಟ ಶುರುವಾಗಿದೆ ಮಿಸ್ಟರ್ ಸಚಿನ್ ಫ್ರಮ್ ದುಬೈ ಊದೊಂದು ತಣ್ಣೀರ್ ಬಾವಿ ಆದ್ರೆ ಬೀಚ್ ಜ್ಞಾಪಕಲ್ಲ ನಾನೇ ಗೊತ್ತುಂಡು ಮನಜನ್ನೇ ಅದು ಕರ್ನಾಟಕದ ಮುಡಿಪು ನೆಟ್ಟದ ಥರ್ಡ್ ಅಂಪೈರ್ ಇತ್ತು ಮಲ್ಲ ಪ್ಲೇಯರ್ ಮತ್ತೆ ಎಂಗ್ಲ ಒಂಜಿ ಗ್ಯಾಂಗ್ ಪೋಂದುಂಡು ಆಯ್ನ ನಕ್ಲು ಊರು ಪೋಂದಿಲ್ಲ ಮೊಕ್ಕ ನಿಕ್ಲೆ ತೊಜಿಪವ ಅಕ್ಲೆ ಒಚ್ಚಿದ ಕೊರ್ರಂಡು ಅದೇ ಬೈ ಒಚ್ಚಿದ ಕೊರ್ರಂಡು ಮಲ್ಲ ಪ್ಲೇಯರ್ ಅಲ್ಲೇ ಬಲಿ ಇಲ್ಲ ಅದೇ ಮಲ್ಲ ಪ್ಲೇಯರ್ లేదు ತುಯಿನಕ್ಲಿ ಮೇರೇನು గుర్తాదిప్పు మాత్రగల ఎంగ్ల మల్ల కరెంట్ అంటే ఎలక్ట్రీషియన్ మీరు బోల్తున్న కరెంట్ కొరం చెప్పారు ఇంక్లే మీరు ముట్టర్ల పొడి అప్పుడు సాగు కాకుండా ఇంక్లే అంత హాయ్ పనిలేదు నీదా అది హాయ్ లతక హాయ్ పని పని హాయ్ అలా గేమ్ సురాండు అన్న ఈ రంపారా फर्स्ट गोबर इवैल्यूएट बनते रड बड़ा प्लेयर बड़ा प्लेयर रड बड़ा प्लेयर मेरे एक्सपो रेड पेविलियन कट्टिदे आड ओ पेविलियन कट्टिदे गोत्तिद्दिगे ಮೇದಲೆ दादे भाई बंजी खराब जीवा खराब हाइट दिया कमान ये बंजी खा दी तरह वो राम यस कमान ಒಂದು ಡ್ಯಾನ್ಸ್ ಬಂಪರ ಗೊತ್ತಿದ್ದ ನೆಲ ಸರ್ಜೀವನ್ ಪೇ ಬೋರ್ಡ್ ಸರ್ಜಿಗೆ ಪಲಿ ಪಲಿ ಗಬ್ಲಿ ಗಬ್ಲಿ ಪೈ ಬೋಲಾ ವಾರ್ಮ್ ಆತೀರ ಅಪ್ಪ ಆತಿ ಜಂಚ ವಾರ್ಮ್ ಅಪ್ ಅಂತೀರಿಗೆ ಕಮಾನ್ ಯಾವ ಸ್ಟೈಲ್ ಇವಾಗ ಸ್ಟೈಲ್ ಅದಕ್ಕೆ ಊರಿಗೆ ಹೋನಾಗ ಬಂಜಿ ಮಾಸ ಕರಾವಡಿಗೆ ಐಗೋಸ್ಕರ ಅಂತೆ ಬಂಜಿ ಖರಾಬ್ ಅಂದಿಲ್ಲ ಅದು ಏತ್ ಕೆಜಿ ಡೌನ್ ಆಗ್ಯಾರನ ಅದಕ್ಕೆ ಜಾಸ್ತಿ ಬಚ್ಚಿಂದ ಎಸ್ ಕಮಾನ್
దాదండి వచ్చింది దాయి మంచిగా ప్రాయణత్తా ತಿರ್ಗೋದು ಕನ್ನಡ ಬೇರಾ ಅದು ಕನ್ನಡ ಡಿಸ್ಟರ್ಬ್ ಅದೇ ಎಂಜಾಯ್ ಮಾಡಿದನ್ನ ಆಟ ನಡೆಯುತ್ತಿದೆ. ಮನೋಜ್ ಬಂಗೇರಾ ವರ್ಸಸ್ ನಿತಿನ್ ಕುಮಾರ್ ಮಂಗಳೂರು. ಫುಟ್ಬಾಲ್ ಆಟದಲ್ಲಿ ಮಗ್ನರಾಗಿದ್ದಾರೆ ಮಿಸ್ಟರ್ ರವಿಕುಮಾರ್. ಇನ್ನು ಕೋಚನ್ನವರು ಇನಿ ಊರು ಅಂದಿ ಬಂದ್ಬಿಡಿ ಇದು ಅಂದು ನೀಟ್ ದಾದರುಂಡು ಅವೀರೇ ಕರೆಕ್ಟ್. ಮತ್ತೊಂದು ಸೇರ್ಪಡೆ ಆಟಗಾರ ನವೀನ್ ಕುಮಾರ್. मेरे बोलते पड़े रांद वो डीरना ಇಲ್ಲಿ ಫುಟ್ಬಾಲ್, ಇಲ್ಲಿ ಟೇಬಲ್ ಟೆನ್ನಿಸ್. ಇನ್ನ ತಿಕ್ಕನ ಕಾಲಿ ಅವರು ಎಕ್ಸ್ಪೋಜರ್ ಪೆವಿಲಿಯನ್ ಕಟ್ಟಲೆ ಬೋಲೆ करले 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 ಅಲ್ಲ ಇಲ್ಲಿ ಅಷ್ಟೇ ಅತ್ಯುತ್ತಮ ಆಟ ನಡೆಯುತ್ತಿದೆ. ಏತ್ ಪಾಯಿಂಟ್ ಬೈ 13 ಭಯಂಕರ ಅಯ್ಯ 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 ಅಲ್ಲ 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 ಓಡಿ ಹಾಕುನು ಈ ಮೂಲ ಒಂಜಿ ಇಂಚಿ ದಾದುಂಡು ಸ್ಟೀಮ್ ಪಂಡ ನಮ್ಮ ಮುಂಬಳಿ ಇತ್ತಿನ ಬಾಯಿ ಇತ್ತಿನ ಮಾತ್ರ ಜಾಸ್ತಿ ಹೋಗ್ಕೊಂಡು ಅನ್ನೆ ರೆಡಿ ಅನ್ನಲೇರು ಅನ್ನೆ ಹೋಗ್ಬೇರು ಹಂಗಿದೆ ಬುಲಿ ಬೋಲಿ ನಾವ ಕಫ ಇತ್ತಂದ ಶೀತ ಇತ್ತನ ಮಾತ್ರ ಜಾಸ್ತಿ ಹೋಗ್ಕೊಂಡು ಅಂಚೆ ಬೇಕಾದ್ರೆ ರುಚಿದಲ್ಲ ಪೋಲೆ ಕಮಾನ್ ಜೀವ ಮಾರ ಕಮಾನ್ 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 ನಾಚಿಗೆಂಚಿನಿ ನಾಚಿಕೆ ಪಡಬೇಡ. ಒಂದು ಮ್ಯಾಚ್ ಯಾರು ವಿನ್ ಆಯ ಒಂದು ಮ್ಯಾಚ್ ಯಾರು ವಿನ್ ಆಯ ಇಟ್ ಇಸ್ ಫೈನಲ್ ಡಿಸೈಡರ್. ನಿತಿನ್ ಕುಮಾರ್ ಗಟ್ಟಿ ಅವರ ವಿಫಲದ ಆಟದಿಂದ 1 ಅಂಕ ಮನೋಜ್ ಬಂಗೇರ್ ಅವರಿಗೆ. ಜಯದ ಹೊಸ್ತಿಲಲ್ಲಿ ಮನೋಜ್ ಬಂಗೇರ್ ಅವರು ಪುರ್ಲದ ಸ್ಟೀಮಾನ್ ಅಂಚೆನೆ ಫೋನ್ಲ ಅಂತ ಕೊರ್ಲಾಡು ಈಗ ಅವೇನು ಮತ್ತೆ ಯೂಟ್ಯೂಬ್ ಬಾರತಿ ಮಾಡ. ನಮಸ್ಕಾರ. ಇനി ನಮ್ಮ ಅಣ್ಣನ ನಕಲು ಊರಿಗೆ ಬೇರೆ ಆಯ್ತು ಒಕ್ಕರ ನಾಡು ಇಲ್ಲಿ ಬೋಪ ಬೋವನಾಗ ಹಾಕಿ ಒಂದು ವಚನ ಬರ್ಕೊಂಡು ನಮ್ಮ ಕಾರ್ಯಕ್ರಮ ನಮ್ಮ ಪಿಟಿ ಮಾಲೆ ಓಕೆ ಅಡ್ಡ ಬಂದು ಬೋದು ಬಿಡವಲೆ ಅಡ್ಡ ಬಂದು ಬೋದು ಬಿಡವಲೆ ಬರಬಹುದು. ಜಾಯ್ ಅಂತ ಬಲೆ ಮದಿ ಗಮ್ಮತ್ತುಂಡು ಅಂತ ಕಾಪ್ಲೆ ಒಂತ ಕಾಪ್ಲೆ ಇದು ಫೇವರೇಟ್ ಎಗ್ ಓಕೆ ಓಕೆ ಮಾಡಿ వచ్చింది వరకు నాకు ఇంకొంచెం కొంటే నెనపదిలే ಬಲಾಢ್ಯ ಆಟಗಾರ
ಇಂಚದಿ ಫುಲ್ಲು ರೈಟ್ ಅಣ್ಣ ಪಕ್ಕ ಹ್ಯಾಪಿ ಜರ್ನಿ ಸ್ಟಾರ್ಟಿಂಗ್ ಇಂಚನ ಹೋದ ಅಂದ ಬೇವಂಡಿ ಅನ್ನ ರೆಡಿ ಆಯ್ರು ತುಲ ಎಲಂಜಿ ಅರ್ನಂಜಿ ಹೊಸತ್ ಬೈಕ್ ಬರ್ರಂಡು ಬರತ್ತೆ ಬೈದಿಂಡು ಜತಂಡ್ರಂಡು ಆಯ್ತಂಜಿ ಫೋಟೋ ವಿಡಿಯೋ ಮಾಡಿ ಕರ್ಕೊಡ್ಲಿ ಓಕೆ ಫ್ಲೈಟ್ ಲೇಟ್ ಆಂಡ್ ಬಲೆ ಫ್ಲೈಟ್ ಲೇಟ್ ಆಂಡ್ ಬಾಯ್ ಬಾಯ್ ಇದಾಗ್ಯಾ ಒಂದು ಬರ್ಪಿ ವಾರ ಹೋಗ್ಬಿಡಕ್ಲು ಗಂಟು ಕೊನ ಬರುತ್ತೆ ಮುಂದೆ ಬರ್ಪಿ ವಾರ ಹೋಗ್ಬ ನಾವು ಅಂಕೆಲ್ಲ ಹೊಚ್ಚದು ವರ್ಕ್ ನಕ್ಲಿ ಇಜ್ಜರ್ ಮಾರ ಯಾವ ಹಚ್ಚು ರೂಪಾಯಿ ಸಮಯ ಬರ್ತೀವಿ ವಾರ ಒಂದು ವಾರ ಆಯ್ತು ಒಂಜ ಆಗ್ಬೇಕಣ್ಣ ಮಗ ಫಿರ ರಿಟರ್ನ್ 10 ದಿನ ಬರ್ತೀನಿ ಬಸ್ ನಿಮಗೆ ಪಾರ್ಟ್ನರ್ ಇದ್ದೀರಿ ಮಾರೆ ದಾದಾ ಅದೇ ಇಲ್ಲ ತಾಜಿ ಅದೇ ಇರಲಿ ಅದು ನಿಮ್ಮ ಗೊಬ್ಬರ ಪಾರ್ಟ್ನರ್ ಇದ್ದಿರುತ್ತೆ ನಮ್ದು ಬೇರೆ ಓಪನ್ ಆಯ್ತಾ ಮೂಜಿ ವಾರದೊಂದು ಗೊಬ್ಬರ ಬಂದಿದ್ದಾರೆ ಭಾರಿ ಸೇಫ್ಟಿ ಮೇಂಟೈನ್ ಮಾಡ್ತಾರೆ ಅದೇ ಬೋರ್ಡ್ ಸೇಫ್ಟಿ ಬಾಯ್ ಬಾಯ್ ಹ್ಯಾಪಿ ಜರ್ನಿ ಗಮ್ಮತ್ತಂಬಲೆ ಮದಿಮೆ ಶಾಮಿ ಬಾಯ್ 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 ಟೇಕ್ ಕೇರ್ ಬಾಯ್ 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 ನಾವು ದೂರ ಯಾವ ಓಪನ್ ದೂರ ಇಲ್ಲ ಬಲಿ ಲೂಲು ಬೈ ಉಳ್ಳುದು ಎನ್ನ ಪ್ಯಾಂಟ್ ನೂರ ಚಂಡಿ ಮಾಡ್ತದ ಬಾಸ್ ಹ್ಯಾಪಿ ಜರ್ನಿ ಥ್ಯಾಂಕ್ ಯು ಫಾರ್ ಕಂಗ್ರಾಚುಲೇಷನ್ ಫಾರ್ ದ ನ್ಯೂ ಬೈಕ್ ನ್ಯೂ ಬೈಕ್ ಅವಲ್ಲ ಜಲ ಬಿಡಿದ ಕಡಪುರ್ಲೆ ಕುಲ್ಲೆ ಆ ಡೋರ್ ದೆತ್ತೊಂದು ಬಾಳಲ್ಲಿ ಕುಲ್ಲೆ ಬರ್ಪ ಎಲ್ಲ ಇದಂಡು ಬೈ ಎಲ್ಲ ಬರ್ಬೇ ರವಿ ಎಲ್ಲ ಹೋಗು ಹೆವಿ ಲೋಡ್ ಉಂಟು వెయిట్ ఉండవు పెద్ద వెయిట్ ఉండవు అయ్యో హ్యాపీ జర్నీ అన్న స్వామి బాయ్ ఉండు గాడి ఉండు బాయ్ బాయ్ పోలియాం ఇదా గమ్మతం ప్లేక ಬಾಯ್ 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 ಇಕ್ಲಾ ದುಬೈದ ಜವನಿ ಅಕ್ಕರ್ ನಕ್ಲು ಒಂಜಿ ಪಾರ್ಟಿ ಪೋಂಡು ಪಿರೊಂಜಿ ಪಾರ್ಟಿಗ್ ಒಂಚ ಶಾಪಿಂಗ್ ಉಂಡು ಅಂಚ ಲೂಲು ಸೂಪರ್ ಮಾರ್ಕೆಟ್ ಬೈದ ಸೂಪರ್ ಮಾರ್ಕೆಟ್ ಹೈಪರ್ ಮಾರ್ಕೆಟ್ ಬೈದ ಎಂಗ್ಲ ಎಕ್ಸ್ಪೀರಿಯನ್ಸ್ ಜನ ಉಳ್ಳೇರು ಮಾತ ಅಡಿ ಇಡಿ ಮಾತು ತಿರುಗಿದ್ನಾರು ಎತ್ತ ವರ್ಷದಿಂಚ ಉಳ್ಳೇರಿಗೆ ಅಂಚ ಅದನ್ನ ಪತ್ತೊಂದು ತಿರ್ಗೊಂದಿಲ್ಲ ನಾಯಂಚ ಮುಕ್ಕಾಲ್ಜಿ ಬರೋಣ ಲಡು ಪೋಯರ ಪಾಪಾರ ಒರಿಯಪ್ಪು ಉರುವ ಪೂಜ ಅದೇ ಪೋಯಿ ಯಾವ್ದ ಮಾತ ಪರ್ಚೇಸ್ ಮಾಡ್ಬಾರ ಹಾಕೊಂಡು ತೂಕ ನಮಗತ್ತು ಹಾಕ್ಲಿಗೆ ನಮ್ಮ ಆಸೆ ಕೊಟ್ಟಾಗ ಹೌದೆತ್ತನ್ಲೇ ಒಂದೆತ್ತನ್ಲೇ ಅದೇ ಹೇಳೋದನ್ನ ಕಿಲೋ ಜಾಸ್ತಿ ಉಂಟು ಹೆಂಗ್ ಬಂದಿದ್ದೀರಿ ಅದೇ ಅದೇ ಸಿಚುವೇಶನ್ ಚಾಲು ಪೋಯ್ ಮೂರು ಸೂಪರ್ ಮಾರ್ಕೆಟ್ ಕೈತೊಳ್ಳೆ ಒಂಜಿ ಮೆಟ್ರೋ ಉಂಡು ಹೊಸ ಗಾಡಿ ಅಜಯರಿಗೆ ಒಂಜಿ ಹೊಸದ ಗಾಡಿ ಬೈದು ಅಂದ್ರೆ ಕಾತೊಂದುಲ್ಲೇರು ಕೀಕೆ ಅಂದ್ರೆ ಕಾತೊಂದುಲ್ಲೇರು ಕೀ ಬೋಡ ಅಜಯರಿಗೆ ಹೊಸದ ಗಾಡಿ ಬೈದು ತೋಲೆ ಲತಕ್ಕ ಕಾಲ್ ಅಂಪೇರೆ ಟ್ರೈ ಬಂದದಲ್ಲೇರು ಒಂದು ನೆನಪ ಒಂದು ಮಸ್ತ್ ಅನ್ನ ಬಲೆ ನಾಲೆಜ್ ಫೋನ್ ಸಾಯ್ತು ಗಡ್ಡೆ ಕ್ರಿಕೆಟ್ ಓಪನ್ ಗಡ್ಡೆ ಕೆಬಿಗೂ ಗಾಡಿ ಹೋಗಲ್ಲ ಕೆಬಿ ಗಾಡಿ ಬಗ್ಗೆ ಸರಿ ಕೆಡ್ಡೆ ఇంకల్లా లూరుంది షాపింగ్ అండ్ అర్ధ షాపింగ్ అండ్ మన మలమల పెట్టు నడవండిಗೆ మలమల పెట్టు కొంచెం
ಅನ್ನ ಮತ್ತೆ ಬಡ ಒಂಜಿ ಗ್ರೂಪ್ ಮಲ್ಲ ಫ್ಲೈಟ್ ಕುಲ್ದಾಂಡಿತ್ತೆ ಕುಡ್ಲ ಬರ್ರ ಬಪ್ಪಂಜಿ ಪಿಕ್ಕಿ ನನ್ನ ಶಾಪಿಂಗ್ ಬಾಕಿ ಉಂಟು ಪಕ್ಕಿ ಗೊತ್ತಿಜಿ ಶಾಪಿಂಗ್ ಬಾಕಿ ಉಂಟು ಅದಕ್ಕೆ ಸತೀಶ ಬಾರಿ ಮಂಡ್ಯ ಚೂಡಲ್ಲೇದು ನನಗೆ ಈದ್ ಕಡ್ಪು ನನಗೆ ಗೊತ್ತಿಜಿ ಮಾರೆ ఇంకొంచెం లైట్ బడాపులు ఇంకొంచెం చాపర్ కాన్ మంచి ಪದಾದಿದ್ಯಾ అంటే బయట ఇంకా వెయిట్ మంత్ ఉందಲ್ಲ ఆర్డర్ ಕೊಡ್ತೀವಿ ಜನ ಪಕ್ಕಿ ಬರ್ತದೆ ಪಲ್ಲೆ ಇದೆ ಗಮ್ಮತ್ ಗೊತ್ತಿಲ್ಲ ಅದೇ ಪಕ್ಕಿ ಈತ್ ಮಲ್ಲ ಹೈಪರ್ ಮಾರ್ಕೆಟ್ ಬರ್ತದೆ ಶಾಪಿಂಗ್ ಮಾಡ್ತಾರೆ ಟಾರ್ಚ್ ಎಲ್ಲ ಇವರು ಒಬ್ಬನದ ಗುಟ್ಟೆ ಪೋಡದ ಅಲ್ಪ ಲೈಟ್ ಇಚ್ಚಿ ಟಾರ್ಚ್ ಬಂದ ಕನ್ನಡ ಬೇರೆ ಐದಕ್ಕೆ ನಂಗೆ ಫ್ಯಾನ್ ತಿಪ್ಪೊಡಿಗೆ ಅವನು ಉಮಿದ್ ಬರ್ಬೋದನ ದೇರ್ರೆ ಬ್ಯಾಂಡ್ ಉಮಿಲ್ ದೇರ್ರಿ మనోజన్న అరే దంకేరు దాని దాని అనుకోండి పాప లత వాళ్ళ ఎన్నుందిಲ್ಲ ಪಣಂ ತಿಂತಾರೆ ವಾಚನ ಮಾರಿ ಬೇಜಾರಂಬಚ್ಚಿ ಪ್ರೀತಿ ಮಾಡಬಾರದು లతకి ఏదర మారదు అన్నే పోయిన బేజారు మస్తుండా బేజారా ఉందా అన్న మిస్ ఇవ్వాలి ఓ సో స్వీట్ మళ్ళీ అయ్యో దేవా ಬೇಜಾರು ತಿನ್ಕೊಂಡೆ ಈಗ ತಿಂದೆ ನಾವೇ ಬೇಜಾರು ತಿನ್ನಿನ ಪೆಟ್ಟದಿಲ್ಲ ಅಯ್ಯೋ ದೇವ ಒಂದೇ ಬೇರದಿಲ್ಲ ತಿನ್ಕೊಂಡು ನನಗೆ ಗೊತ್ತು ನಿನ್ನ ಕಾಲೇಜ್ ಪೊಲೀಸ್ ಮುಗಿದ್ರು ಕನ್ನಡ ಸಾರ್ ಮುಗಿದಿಲ್ಲ ಪಕ್ಕ ಉಪ್ಪಡ್ಲ ಸೊ ಗಾಯ್ಸ್ ಎಂಕಲ್ನ ಪರ್ಚೇಸಿಂಗ್ ಮಾತಾಂಡು अन्य पापा कई खर बच्चों नुंडिगे ते पोद मगरनार लाकू हिला कांडेने अदे भाई डेफिनेटली ಎನ್ಮ ಗಂಟದ ಪರ್ಚೇಸ್ ಗಂಟೆ ಪರ್ಚೇಸಿಗೆ ಹೆಂಚಿನ ಪರ್ಚೇಸ್ ಮಂತ್ರ ದೇರಿಗೆ ಗೊತ್ತು ಈ ಪೊಂಜನ ಕಡೆ ಒಟ್ಟಿಗೆ ಪೋಪನ ಬೇರೆ ಹತ್ತು ಮಾರ ಅಲ್ಲಿ ಮಂಡೆ ಊರುಂಡು ಅವನ್ ನಿಕ್ಲಿ ಮತ್ತೆ ಗೊತ್ತಪ್ಪ ಪೊಂಜನ ಕಡೆ ಪೋನ ಬೇರೆ ಹೆಂಚಿನ ಹಾಪನಿ फेमस सॉन्ग है अंकल ना किसे काली दादा भाई फाइनली रिपीट वंस अगेन మంతకి వాడే ఉంటే అడిగి పోండా ఉండే కిసే కాలి పజి కాలి ಸೊ ಎಂಕಲ್ ನ ಇಲ್ಲಡೆ ಗೆತ್ತನು ಈ ವ್ಲಾಗ್ ಅನ್ನು ರಿಲೀಸ್ ಮನ್ಪು ತೂಲೆ ಗಮ್ಮತ್ ಮಂಪ್ಲೆ ಅರ್ಥನಾ ಬಾಯ್ ಬಾಯ್ ರೌಂಡ್ ಅಬೌಟ್ ಅರ್ಥನೆ ಹಲೋ ಗಾಯ್ಸ್ ಎಂಗಲ್ ಪಿರವತ್ತ ಲುಲ್ಲುಡ್ದು ಸಾಕಾಂಡ್ ಕೈ ಕಾರ್ನ ಬಚ್ಚಿಡು ಬಟ್ ಬಂದ ಒಂಜಿ ಮೀನ್ ದಾಸೆ ತಿಕ್ಕಂಡು ಅಂಚ ಒಂಜಿ ಬೊಲಂಜೀರ್ ತಿಕ್ಕಂಡು ಬಾರಿ ಬಂಗ ರೇರ್ಲಿ ತಿಕ್ಕು ನಿಂಗ್ಲೆ ಏಪಲ ತಿಕ್ಕುಜಿ ಬೊಲಂಜೀರ್ ಅಂಚ ಪತ್ತೊಂಬೈದ ಇತ್ತ ಎಂಗ್ಲ ಅಂತ ಬಂಜಿಗೆ ಪಾಡ್ರೆ ಓಡಾದು ಇತ್ತ ರೆಡಿ ಮನ್ಪುವ ನಾಗ ಮನ್ಪೋಡ ನಿಂಗ್ಲೆ ನಲ್ಲ ಎನ್ನು ತಿಜ ಮನ್ಪೋಡ ಫ್ರೈ ಮನ್ಪೋಡ ಅಂತ ಟಾಸ್ ಮಾಡ್ಕನ ಎಂಗ್ಲ ಮಂತಿ ಆಕರಿಗ್ಲೆ ತೋಸ್ಪವ ಬಜಿಪಾವ ಅವ ನಿಗಲ್ ಎನ್ನುಲೆ ದಾದಮಂತ ಅಂದು ಅವ ಎಂಗ್ಲೆ ಗೊತ್ತಿ ದಾದಮಂತ ನಮ್ಮ ಮಸಾಲ ನಮ್ಮನ ಸ್ಪೆಷಲಿಸ್ಟ್ ಅದೇ ಸ್ಪೆಷಲಿಸ್ಟ್ ನಮ್ಮನೆ ಮಸಾಲದೊಂದು ನಮ್ಮ ಬರ್ಪೆ ನಡುಕೆಲ್ಲ ಬರ್ಪೇರಿ ಅವು ಅಕಲ್ ಅವು ಬೂ ಇನ್ವಿಸಿಬಲ್ ಭೂತಾನ ಅಕಲ್ ಬರ್ಪೇರಿ ನಮಗೆ ಗೊತ್ತಿಲ್ಲ ಎಂಟು ಪ್ರಾಡಕ್ಟ್ ತಿಕ್ಕೊಂಡಿಲ್ಲ ಓಕೆ ಡನ್ ಮೀನು ಕಟ್ಟಿಂಗ್ ಒಂದು ಎಂಕ ಸ್ಪೆಷಲಿಸ್ಟ್ ಇರ್ದು ಆರ ಮೋನೆ ಬರ್ಪುಜಿ ಖಾಲಿ ಕೈ ಮಾತ್ರ ಬರ್ಪುನಿ ತೂಲೆ ಎಂಚ ಕಟ್ ಬಂದು ಭಾಷೆ ಕಟ್ ಬಂದು ತುಲೆ ಬ್ಯಾಚುಲರ್ ಲೈಫ್ ಲ ಇಂಚೇನೆ ಮದಿ ಮೈಬಾಕಲ ಇಂಚೇನೆ ನೆನಪಿದಿಲೆ ಇದು ಬಗ್ಗೆ ಬತ್ತ ಎಂಗಲ್ಲ ಮೀನು ಕ್ಲೀನ್ ಮಂತ್ ದಾಂಡಿತ್ತೆ ಬಾರಿ ಒಂದು ಬಂಗಡ ಬೇರೆ ಎತ್ತಡೆ ತುಲೆ ಪಳ ರೈಸ್ ಒಂದುಂಡು ಅಂತ ಅಂಚೆ ನಾ ರಡ್ಡು ಮೂಜಿ ಬಂಗಡ ದಿಕ್ಕಡಿಂಗ್ಲಿಗೆ ಬಂಗುಡೆ ಬೊಲಂಜೀರ್ ಇದು ನೆಕ್ಸ್ಟ್ ಲೆವೆಲ್ ಪಾಪ ಅಂತ ಬಕ್ಕಾರಪ್ಪ ಬಾಯ್ ಬಾಯ್ ಸೊ ಬೊಳ್ಳಂಜೀರದ ಕಜಿಪ ಒಂದುಂಡು ತೂಲೆತ್ತ ಎಂಕ್ಲೆ ಕಡೆನಿ ಎಂಕ್ಲೆ ಮೀನ್ ಕ್ಲೀನ್ ಮಂದಿನಿ ಬಾರಿ ಶೋಕಡೆ ಬೇಯೊಂದು ಒಂದು ಭತ್ತದ ಪಕ್ಕ ಶೋಕದ ಕಜಿಪ್ ಬರ್ಕೊಂಡು ತೂಲೆ ಬಲೆ ತಿನ್ಲೆ